ನೋಡ ನೋಡ ಎಷ್ಟು ಚಂದವ ಮೈಸೂರು. ಇದೇ ಇಟ್ಟು ತೂನಗ ನಂಜಿ ಭಾರಿ ಖುಷಿ. ಮೈಸೂರು ಪ್ಯಾಲೇಸ್ ಇದೆ ಸಂಚಲಲ್ಲ ಪ್ರೀತಿಲ ಆನೆ ಉಂಡು ಅವಿನ ಮುಟ್ಟರೆ ಹೋಗುದು ಲೆಂಗ್ ಪೋಟಿಗೆಲ್ಲ ಹಲೋ ಎವ್ರಿವನ್, ನಿವೇದ ದಿನೇಶ್ ಲಾಕ್ಸ್ಗೆ ಮಾತಾಡಿಗಲ ವೆಲ್ಕಮ್. ಇನಿ ಎಂಕ್ಲ ಮೈಸೂರ್ದ ಸೆಕೆಂಡ್ ಡೇ ಎಂಕ್ಲು ಬ್ರೇಕ್ಫಾಸ್ಟ್ ಪುರಮ್ ಅಂತ. ಬ್ರೇಕ್ಫಾಸ್ಟ್ಗೆ ಇಡ್ಲಿ ಬಕ ಸಾಂಬಾರು ಚಟ್ನಿ ಇತ್ತದು ಅಂಚೈತೆ ಉಪುರ ತಿಂದದು ಎಂಕ್ಲಿತ್ತೆ ಮೈಸೂರು ಪ್ಯಾಲೇಸ್ಗೆ ಹೋಗೋದಲ್ಲ. ಸ್ವಲ್ಪ ಅಂಕಲ್ ಅಲ್ಲೇರು. ಅಂಕಲ್ ಗುಡ್ ಮಾರ್ನಿಂಗ್. ಆಂಟಿ ಸ್ವಲ್ಪ ಅನ್ನೀರಲ್ಲೇರು. ಗುಡ್ ಮಾರ್ನಿಂಗ್. ಅಂಚ ಎಂಕ್ಲನ ಜರ್ನಿನ ಎಂಕ್ಲಿತ್ತೆ ಶುರು ಮಾಡ್ತದಲ್ಲ ಮೈಸೂರ್ದ. ಅಂಚ ಚಾಮುಂಡೇಶ್ವರಿಗೆ ಜೈ ಪಂಡದು ಎಂಕ್ಲಿತ್ತೆ ಎಂಕಲ್ಲ ಜರ್ನಿನ ಸ್ಟಾರ್ಟ್ ಮಾಡುವ. ಓಕೆ ಬಾಯ್. ಎಂಕ್ಲೈತೆ ಮುಲ್ಪ ಮೈಸೂರು ಪ್ಯಾಲೇಸ್ ತಲ್ಪ ಪಾರ್ಕಿಂಗ್ ತಲ್ಪಲ್ಲ. ಪಾರ್ಕಿಂಗಿಗೆ 50 ರೂಪೀಸ್ ಅಂಚೈತೆ ಎಂಕ್ಲು ಒಂದು ಟಿಕೆಟ್ ಕೌಂಟರ್. ಮುಲ್ಪ ಮಲ್ಲಕ್ಲೆಗಂಡ 100 ರೂಪೀಸ್, ಜೋಕ್ಲೆಗಂಡ 50 ರೂಪೀಸ್. ಮುಲ್ಪ ಮೊಬೈಲ್ ಮಾತ್ರ ಎಲ್ಲ ಉಡು, ಕ್ಯಾಮರಾ ಎಲ್ಲ ಉಡಿಚ್ಚು. ತುಲೆ ಒಂದು ಮೈಸೂರು ಪ್ಯಾಲೇಸ್ ಸೈಡ್ ಮಸ್ತ್ ಜನ ಸ್ಟೂಡೆಂಟ್ ನಕ್ಲು ಪೂರ ಬೈದಿ. ತುಲೆ ಪ್ಯಾಲೇಸ್ ಉಲಾಯ್ಡ್ ಒಂದು ಎಂಗೈತೆ ಉಲಾಯ್ ಬೈದ ತುಲೆ ಮ್ಯಾಚಿಂಗ್ ಭಯಂಕರ ಶೋಕದ ಕಲರ್ ಮಾತ್ರ ಪೇಂಟಿಂಗ್ ಕೂಡ. ಇದು ಶೋಕು ಕೆತ್ತನೆ ಬಂದಿರ್ತದೆ. ಆಂಟಿನಕ್ಲೆ ಭಾರಿ ಖುಷಿ ಆಯ್ತು ಮೂಲ್ ಬರ್ತದೆ. ಪ್ಯಾಲೇಸ್ದ ಉಲಾಯ್ಡ್ ಪೂರ ತಿರ್ಗದಾಂಡು ಮಸ್ತ್ ಖುಷಿ ಅಂದು ತಿರ್ಗದು. ಐದು ಬಕ್ಕ ಇಂಚನೆ ಎಂಟ್ರಿ ಎಕ್ಸಿಟ್ ದಲ್ಪ ಇಂಚ ಬಂದಾಗ ಒಂಜಿ ಪ್ರಸನ್ನ ಕೃಷ್ಣ ಸ್ವಾಮಿ ಬಾಲಕೃಷ್ಣ ಒಂಜಿ ಟೆಂಪಲ್ ಉಂಡು ಇಲ್ಲಿಯ. ಎಂಕಲ್ ಪೋಪು ಜೌಲಾಯಿ ಆಂಟಿ ಅಂಕಲ್ ಪೋ ಒಂದುಲ್ಲೇರು ಮೂಲೊಂಜಿ ಟೆಂಪಲ್ ಉಂಡು. ತುಲೆ ಮುಲ್ಪ ಬಗ್ಗಿದ ಫೆಸಿಲಿಟಿ ಎಲ್ಲ ಉಂಡು ಉಲಾಯಿ. ತುಲೆ ಎಂಕಲ್ ಇಂಚನೆ ಸುತ್ತೋಂದು ಬಂದಾಗ ಮುಲ್ಪ ತುಲೆ ಒಂಟೆ ಉಂಡು. ಒಂಜಿ ರಡ್ಡು ಮೂಜಿ ಮಲ್ಲ ಒಂಟೆ. ತುಲೆ ಒಂದು ಮುಲ್ಪ ಎದುರುಡ್ದು ಬರ್ಪುನ ಎಂಟ್ರೆನ್ಸ್. ಬಟ್ ದಾದ ಪನ್ನಂಡ ಎಂಟ್ರೆನ್ಸ್ ಪಾರ್ಕಿಂಗ್ ಇಜ್ಜಿ ನಮ್ಮ ಜಸ್ಟ್ ಗಾಡಿನ ಉಂತದ್ದು ಜಸ್ಟ್ ತೂದು ಒಂಜಿ 5 ಮಿನಿಟ್ಸ್ ತೂದು ಸೀದಾ ಹೋಗುದು. ನೋಡ ನೋಡ ಎಷ್ಟು ಚಂದವ ಮೈಸೂರು. ಇದೇ ಇಟ್ಟು ತೂನಗ ನಂಜಿ ಭಾರಿ ಖುಷಿ. ಮೈಸೂರು ಪ್ಯಾಲೇಸ್ ಇದೆ ಸಂಚಲಲ್ಲ ಪ್ರೀತಿಲ ಆನೆ ಉಂಡು ಅವಿನ ಮುಟ್ಟರೆ ಹೋಗುದು ಲೆಂಗ್ ಪೋಟಿಗೆಲ್ಲ ಒಂದು. ಓ ನಿವೇತನಿಗೆ ಆಶೀರ್ವಾದ ಮಾಡ್ತೀನಿ.
ಆಂಟಿ ನೀವು ಹೋಗಿ ಆಂಟಿ. ನಿಮ್ಮ ಮತ್ತೆ ಕೂಲಿಂಗ್ ಗ್ಲಾಸ್ ತೆಗಿಬೋದು, ಕೂಲಿಂಗ್ ಗ್ಲಾಸ್ ತೆಗೆದು ಹೋಗಿ. ಹೋಗಿ ಹತ್ತಿರ ಜಾಯಿಯೇ. ಜಾಯಿಯೇ ಹಾಂ, ನಜ್ದೀಕ್ ಜಾಯಿಯೇ. ವೆರಿ ಗುಡ್, ಥ್ಯಾಂಕ್ ಯು. ಅಂಕಲ್ನು ಹೋಗ್ತಾ ಇದ್ದಾರೆ ನೋಡಿ, ಆನೆದು ಆಶೀರ್ವಾದ ತಗೊಳ್ಳಕ್ಕೆ. बीच में आने का. अभी ठीक. थैंक यू. ओके, थैंक यू. दिनू को मैं जाएगा ತಗೊಳ್ಳಿ. ಇದು ಹಣ ಕೊಟ್ಟರೆ ತಗೊಳ್ತದಲ್ಲ? ಹಾಂ, ಎಲ್ಲಿ ಆನೆ ತಗೊಳ್ತದ? ಹಾಂ, ಕೊರ್ಪುಣ್ಗೆತ ತುಲೆ ಇತ್ತ ದಿನದ ಕೊರೊಂದು ಪೋಂದಲ್ಲೇರು. चंचला टायर्ड. So cute. ब्लेसिंग. अच्छा, पकड़ लेता है. ಎಂಕಲ್ ಆನೆದ ಆಶೀರ್ವಾದ ಪೂರ ದೆತೊನಿಯ ಬಾರಿ ಖುಷಿ ಅಂಡ್ ಇತ್ತೆ ಒಂಚೂರು ಮೈಸೂರು ಪ್ಯಾಲೇಸ್ ದ ಎದುರು ಪೋದು ನನ್ನ ರಿಟರ್ನ್ ಗಾಡಿದಲ್ಲಿ ಪೋದು. ನಾನು ನೆಕ್ಸ್ಟ್ ಓಡಿದೀನು ಚಾಮುಂಡಿ ಬೆಟ್ಟ ಪೋವೊಂದುಲ್ಲ ಎಂಕಲ್ ತುಲೆ ಒಂದು ಎಂಟ್ರೆನ್ಸ್ ಗೇಟ್ ಮುಲ್ಪರ್ದು ಪೋಯರೆ ಉಲಾಯ್. ತುಲೆ ಪೂತದೈ ಫುಲ್ ರೋಸುದ ಹೊಸತ್ತು ನಡ್ತೀನಿ ತೋಜೋಡು ಭಾಳ ಶೋಕೊಂಡು. ಎಂಕಲ್ತೆ ಪ್ಯಾಲೇಸ್ ಹಿಡಿದು ಪಿದಾಯಿ ಬನ್ನಗನೆ ಫ್ರೂಟ್ಸ್ ಸ್ವಲ್ಪ ಒಂದು ಶಾಪ್ ಇತ್ತು. ನಂಜೆ ಎಂಕಲ್ ಫ್ರೂಟ್ಸ್ ತೆತ್ತೊಮ್ಮೆ ಚಾಯ್ ಬಂಜಿ ಸಂಪೋಪು. ನಾನು ನೆಕ್ಸ್ಟ್ ಚಾಮುಂಡಿ ಬೆಟ್ಟ ಪೋಂದುಲ್ಲ. ತುಲೆ ಚಾಮುಂಡಿ ಬೆಟ್ಟಗೆ ಪೋಪುನ ರೋಡ್ ಉಂಡು, ಭಾರಿ ಶೋಕ್ ಉಂಡು ರೋಡು. ಏರ್ಪೋರ್ಟ್ ರೋಡ್ ಲಕ್ಕನೆ ಉಂಟು ನಮ್ಮ ಕುಡ್ಲದ. ಅದೇ ಬೆಟ್ಟದಲ್ಲಿ ಚಾಮುಂಡಿ ಬೆಟ್ಟದ ಮೇಲ್ಗಡೆ ಇದೆ ನೋಡಿ ಚಾಮುಂಡಿ ಬೆಟ್ಟ, ಗುಡ್ಡೆ ಮೇಲೆ. ತುಲೆ मॉल पार्किंग. टॉयलेट में जाएगा. ತುಲೆ ಎಂಕಲ್ ಚಾಮುಂಡಿ ಬೆಟ್ಟಗೆ ಬೈದ ಮುಲ್ಪ ತುಲೆ ಸೈಡ್ ಪೂರ ಇಂಚ ಸಂತೆ ಪೂರ ಉಂಟು ಮುಲ್ಪ ಸೈಡ್ ಆಂಡ ಎಂಕಲ್ ಉಲಾಯಿ ಪೋಂದಿಜ್ಜ ದೇವಸ್ಥಾನದ ಮುಲ್ಪನೆ ದೇವಸ್ಥಾನದ ಎಂಟ್ರೆನ್ಸ್ ಮುಲ್ಪ ಚಪ್ಪಲ್ ಬುಡ್ದು ಉಲಾಯಿ ಪೋಯಾರ. ತುಲೆ ಒಂದುವೆ ಚಾಮುಂಡಿ ಬೆಟ್ಟ ಮುಲ್ಪನೆ ದೇವಸ್ಥಾನ ಒಪ್ಪುನಿ ಆಂಡ ಎಂಕಲ್ ಉಲಾಯಿ ಪೋಂದಿಜ್ಜ ಆಂಟಿನಕ್ಲು ಪೋಯರ್ಗೆ ಉಲಾಯಿ ಶಾಪಿಂಗ್ ಮನ್ಪನಕ್ಲಿಗೆ ಏಟ್ಲ ಶಾಪಿಂಗ್ ಮನ್ಪೋಲಿ ఒక ಎಂಟ್ರೆನ್ಸ್ ಇಡು ಪ್ರಸಾದ ಒಂದು ಪೂ ಅನ್ನಕಾಯಿ ಪೂರ ಮನ್ಪೊಡ್ಚಿ ಮಿತ್ತು ಬನ್ನಾಗ ಮನ್ಪುಲೆ ದಯಪನ್ನಂಡ ತಿರ್ತುಡು ಮಸ್ತ್ ಕಾಸು ಮಿತ್ತು ಬನ್ನಾಗ ಕಮ್ಮಿ ಆಪುನ್ ಕಾಸು. ತುಲೆ ಒಂದು ವ್ಯೂ ಪಾಯಿಂಟ್ ಮುಲ್ಪ ಮಿತ್ತು ಪೋಡಂಡ ಎಂಟ್ರಿ ಆವಡಂಡ 20 ರೂಪೀಸ್ ಕೊರೋಡು. ತುಲೆ ಮುಲ್ಪ ವ್ಯೂ ಪಾಯಿಂಟ್ ಮೂಲ ಉಂತುನ ತೋಚುಡು ಅವಳ ಉಂತುಂಡ ಸೇಮ್ ತೋಚುನಿ. ಮೂಲ ಉಂಡು ಸುಮಾರು ತಿನಿಯರ ಒಂದು ಪುರ ದಿನ ಜೈಜೇರು ಗಾಡಿ ಉಂಟು. ಎಂಕ್ಲಿತ್ತೆ ಚಾಮುಂಡಿ ಬೆಟ್ಟರ್ದು ಪೋವೊಂದುಲ್ಲ ರಿಟರ್ನ್ ಫಸ್ಟ್ಗೆ ಪೋದು ಒಂಚೂರು ಬಂಜಿಗೆ ದಾದಾನೆಲ್ಲ ಪಾಡ್ಗ ಗಂಟೆ ಐತೆ ರಡ್ಡು 25 ಅಂಡು ಅರೆ ಹತ್ತಿನಲ್ಲ 5 ನಿಮಿಷ ಬಾಕಿ ಉಂಟು ಅಂಚೈತೆ ಫಸ್ಟ್ಗೆ ಒನಸ್ ಬಂತು. ತುಲೆ ಐತೆ ಒಂಚೂರು ದೊಂಬು ಬರ್ತಂಡು ಮಾತ್ರ ಭಾರಿ ಶೋಕದ ರೋಡು ಮುಲ್ಪ ಚಾಮುಂಡಿ ಬೆಟ್ಟಕ್ಕೆ ಹೋಗ್ನ ರೋಡು. ಮೂಲಿತ್ತ ಒಂಜಿ ಹೋಟೆಲ್ಗೆ ಬೈದ ವನಸ್ಸಿಗೆ ವೆಜ್ ವನಸ್ ಒಂದುವೇ ಹೋಟೆಲ್ ಕಸ್ತೂರಿ ನಿವಾಸ್ ಯಾಲ್ಲ ಅಂಕಲ್ಲ ನಾರ್ತ್ ಮೀಲ್ ದೇತೋನ್ಯ ಆಂಟಿಲ ದಿನದ ಸೌತ್ ಮೀಲ್ ದೇತೋನ್ಯ ಅಕ್ಕಳಿಗೆ ಫಸ್ಟ್ ಸ್ವೀಟ್ ಬರ್ತದೆ ಪುರಾಣ್ ಪೋಳಿ ಒಂದು ಎಂಚಿನ ಪುರಾಣ್ ಪೋಳಿ ಹೋಳಿಗೆ ಒಳ್ಳೆ ಮಕ್ಕಳಿಗೆ ಸೌತ್ ಇಂಡಿಯಾ ಮೀಲ್ ವಾವ್ ಯಮಿ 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 ಯಮಿ. ತೊಲೆ ಎಂಕಲ್ನ ನಾರ್ತ್ ಇಂಡಿಯನ್ ತಾಲಿ ಬರ್ತದೆ. सारी रात जागी
ಅಲ್ಪ ರೆಸ್ಟೋರೆಂಟ್ ಶೋ ಕಡೆ ವನಸ್ಪುರ ಮಂತದ್ದು ಮುಲ್ಪೊಂಜಿ ಮೈಸೂರು ಸಿಲ್ಕ್ ಪರಾತ್ ಓಲ್ಡ್ ಶಾಪ್ ಉಂಡು ಅಡೆ ಬೈದ ಇಂಕಲ್ ಒಂದುವೆ ಮೈಸೂರು ಸಿಲ್ಕ್ ಒಂದು 100 ಇಯರ್ ಒಂದು ಶಾಪ್ಗೆ ಎಂಕಲ್ ಜಸ್ಟ್ ತೂದು ಪಯರ ಬರ್ತೀನಿ ದಯಪನ್ನ ಪರ್ಚೇಸ್ ಮನ್ಪುಲಕ್ಕೆ ಸ್ಟಾರ್ಟಿಂಗ್ ರೇಟ್ 14,000 ಐದು ಬಕ್ಕ ಲಾಸ್ಟ್ ರೇಟ್ ಮುಲ್ಪ 4 ಲ್ಯಾಕ್ಗೆ ಒಂಜಿ ಸಾರಿಗೆ ಎಂಕ್ಲಂಚ ತೂದು ಬತ್ತ ದಯಪನ್ನ ಮೈಸೂರು ಬತ್ತಿ ಬೊಕ್ಕ ಇಡೆ ಬರೋಡೆ ಮೈಸೂರು ಸಿಲ್ಕ್ ತುಯ್ಯರೆ ಅಳ್ತಕ್ಕ ಮುಲ್ಪ ಫ್ಯಾಕ್ಟ್ರಿ ಎಲ್ಲ ಉಂಟು ಫ್ಯಾಕ್ಟ್ರಿ ನಿಕ್ಲೆಗ್ ಪುಷ್ಪರ ಪುಜಿ ದಯಪನ್ನ ಫ್ಯಾಕ್ಟ್ರಿ ಮುಲ್ಪ ಇತ್ತ ಟೈಮಿಂಗ್ಸ್ ಕ್ಲೋಸ್ ಆಂಡು ಅಂಚ ಅದು ಎಂಕ್ಲು ರಿಟರ್ನ್ ಪೋಂದಿಲ್ಲ ಇತ್ತ ಅವರೇ ಪೋಂದಿಲ್ಲ ಅಂತ ಗೊತ್ತಿದ್ದು ಅಂಡ್ ಆ ಸಾರಿ ಮಾತ್ರ ಭಾರಿ ಶೋಕುಂಡು ತೂನಾಗ ಎಣ್ಣೀರು ಈತ ಸಾರ ಕೊಡ್ದು ಸಾಲಿದೆ ತೊನೋಡ ಅಂದು ಅನ್ಸೊಂದು ತೂನಾಗ ನಾನು ನಿಜವಾದಿಲ್ಲ ಭಾರಿ ಶೋಕುಂಡು ಸಾರಿ ಅಂಚ ಇಕ್ಲ ಬಲೆ ಮೈಸೂರಿಗೆ ಬರ್ತೀನಿ ಇಲ್ಲಿದ್ದೆ ಲಲಿತ್ ಮಹಲ್ ಪ್ಯಾಲೇಸ್ಗೆ ಬತ್ತ ತುಷ್ಪ ಇಕ್ಲಿಗೆ ಎಂಟ್ರೆನ್ಸ್ ಒಬ್ಬರಿಗೆ 100 ರೂಪೀಸ್ ಆಗುತ್ತೆ ಹೌದಾ 1 ಅವರ್ ಇರುತ್ತೆ ನಿಮಗೆ ಒಳಗಡೆ ಟೀ ಆರ್ ಕಾಫಿ ಇರುತ್ತೆ ನಿಮಗೆ ಅದು ಕಾಂಪ್ಲಿಮೆಂಟರಿ ಅಲ್ಲ ಕಾಂಪ್ಲಿಮೆಂಟರಿ ಎಲ್ಲಿ ಅದು ಚಾರ್ಜಸ್ ಇರಲ್ಲ ಎಲ್ಲಿ ಇಲ್ಲೇ ತಗೋಬೇಕಾಗುತ್ತೆ ಹೌದಾ को साप चाहिए किधर पैसा मिलता है वो सब चाहिए ಬನ್ನಿ तुले ಒಂದು ಲಲಿತ್ ಮಹಲ್ इंच उंटु तुले बाहर शो उंटु बग्गी भी बग्गी इसमें बैठेगा ना इसमें बैठेगा तो और 200 रुपए Your destination is on the left. ओके सारी रात जागी ना सोई वे तेरी मोहब्बत सताया वे सारी रात जागी ना सोई वे सारी रात जागी ना सोई देखो कुल्लर 100 रुपीस ಕೊರೋಡಿಗೆ ತೋಲೆ ಒಂದು ಎಂಟ್ರಿ ಲಲಿತ್ ಮಹಲ್ ಉಲಾಯಿ ಒಂದು ಎಂಟ್ರಿ ಒಂದು ರಿಸೆಪ್ಷನ್ ಒಂದೇ ಮಿತ್ತಡ್ ಅಲೌಡ್ ಇಜ್ಜಿ ಪಾಯರೆ ದಯಪನ್ನ ರೂಮ್ಸ್ ಮಾತ ಉಪ್ಪುಣಿಗೆ ಈತೆಗೆ 100 ರೂಪಾಯಿ ಕೊಡ್ದು ಬರೋಡು ಲೈ ಪಕ್ಕಡೆ ಜನ ಬೊಕ ಕಾಫಿಲ ಚಾಲ ಕೊರ್ಪೇರು ಲಲಿತ್ ಮಹಲ್ಡ್ ಚಾಯ್ ಇಲ್ಲ ಬಿಸ್ಕಿಟ್ಲ ಒಂದು ಕಾಫಿ ಬೋರ್ಡ್ ಏನಕ್ಲಿಗೆ ಕಾಫಿ ಚಾಯ್ ಬೋರ್ಡ್ ಏನಕ್ಲಿಗೆ ಚಾಯ್ ಒಂದು ಕಾಂಪ್ಲಿಮೆಂಟ್ರಿ ನಮ್ಮನೆ 100 ರೂಪಾಯಿ ಉಂಟು ನಮಕ್ಕೆ ಕೊರ್ಪು ತುಯರ್ ದಾಲೆಜ್ಜೆ ಈಗ ಲಲಿತ್ ಮಹಲ್ಡ್ ಕಾಫಿ ಪರಿಯ ಏನ್ ಬರ್ತಿ ಜಕಲ್ ಬರಿಯೇರು ಹೇಳ್ದ ಬಕ್ಕ ಒಂಜಿ ಬೇಜಾರದ ವಿಷಯ ತುಲೆ ಎಂಕ್ಲು ಉಲಾಯ್ಪೋದು 1 ಗಂಟೆ ಅಂಡ್ರು ಅವು ಕುದುರೆ ಅಂಚನೆ ಉಂತೊಂದುಂಡು ಐಕ ಕಾರ್ ಬೇನೆ ಒಂದುಂಡು ಮಸ್ತ್ ಅವರ ಅಂಚ ಇಂಚಿ ಮಂತೊಂದುಂಡು ಪಾಪ ಮಸ್ತ್ ಕಾಂಡೇರ್ದು ಇಂಚಿ ಬಯ್ಯ ಮುಟ್ಟಲ್ಲ ಅಂಚನೆ ಉಂತೊಂಡು ತುಲೆ ಎಂದೆ ಅಂಬಾರಿ ಪೋಂದುಂಡು ಭಾರಿ ಶೋಕುಂಡು ಗಾಡಿ ಮಾತ್ರ जागी ना सोई वे ಗಂಟೆ ಐತೆ ಆಜರೆ ಕರಿಂಡ್ ಎಂಕ್ಲಿತ್ತೆ ಮೈಸೂರು ಪ್ಯಾಲೇಸ್ ಎದುರುಡು ಒಂಜಿ ಎಕ್ಸಿಬಿಷನ್ ಉಂಡು ಅಡೆಗ್ ಬೈತ ಎಂಕ್ಲ ಅವ್ಲು ಉಲಾಯಿ ಪೋದು ಅಲ್ಪ ದಾದಾನಲ್ಲಿ ಇಕ್ಲಿಗೆ ತುಷ್ಪ ಇತ್ತನಾಂಡ ತುಷ್ಪ ಇಜಿನಾಂಡ ಬಾಯ್ ಎಕ್ಸಿಬಿಷನ್ ಉಲಾಯ್ಡ್ ಕಾಸುಂಡು ಎಂಟ್ರಿ 30 ರೂಪೀಸ್ ಜೋಕ್ಲೆಗಾಂಡ 20 ರೂಪೀಸ್ ಲೆಕ್ಕನೆ ಉಂಡು ಫುಲ್ಲು ಕತ್ತಲೆದ ವನಸು ಮುಲ್ಪ ಇಂಕ್ಲಿ ಎನ್ನ ಮಸಾಲ ದೋಸೆ ಬರ್ತಂಡು ಆಂಟಿನ ಮಸಾಲ ದೋಸೆ ಬರ್ತಂಡು ಮಸಾಲ ದೋಸೆ ಕೊಕೊನಟ್ ಚಟ್ನಿ ಮುಲ್ಪ ಅಂಗಡಿಡು ಎಂಚ ಮುಂಚಿನ ನೇಲದೇರ್ತುಲ್ಲಿ ಫುಲ್ ಇಲ್ಲಿ ಮಸಾಲ ಅಪ್ಪಲ ಸಿಮ್ಲಾ ಮೆಣಸಿನಕಾಯಿಯ ಬಜ್ಜಿಗೆ ಏತು ಮಲ್ಲ ಪಪ್ಪಡ ಗೋಬಿ ಮಂಚೂರಿ ತಡೆ ಬಾಯ್ದ ಅಚ್ಚ ಆಂಟಿ ಎಂಕ
ಎಂಕ್ಲು ಎಕ್ಸಿಬಿಷನ್ ಹಿಡಿದು ಪಿದಾಯಿ ಬತ್ತ ಮಸಾಲೆ ದೋಸೆ ತಿಂದ ತುಪ್ಪ ದೋಸೆ ತಿಂದ ವಡೆ ತಿಂದ ಹಿಡ್ದು ಬೊಕ್ಕ ಗೋಬಿ ಮಂಚೂರಿ ತಿಂದ ಬೊಕ್ಕ ಫುಲ್ ಸುತ್ತಿಯ ಟಯರ್ಡ್ ಅಂಡ್ ಇತ್ತೆ ಗಂಟೆ ಒರಂಬ ಕಾಲ ಒಂದು ಬತ್ತಂಡು ಅಂಚ ಇಂಕ್ಲಿತ್ತೆ ಸೀದಾ ಇಲ್ಲಾಗ್ಬೋದು ನಾನು ಒಂಚೂರು ಫ್ರೆಶ್ ಆದ ಜಪ್ಪುನಿ ಅಂಚ ಇಂಕ್ಲನ ವೀಡಿಯೋಸು ಇಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ಲಾಗ್ ಹೊಡ್ತಿಕ್ವ ಅಡೆ ಮೋಟ ಬಾಯ್ ಬಾಯ್ Bye bye.